ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಕ್ರಿಸ್ಪಿ ಆದ ಆಲೂ ಫಿಂಗರ್ ಮಸ್ತ್ ಲಾಯ್ಕ್ ಆಪುಂಡು. ಐಕ್ಯಾನ್ 4 ಬಟಾಟೆ ಬೇಯ್ಪದ್ಗೆ ತಂದೆ, ಬೇಡಿಗೆ ಮುಂಚಿನ ಗುದ್ದುದ್ಗೆ ತಂದೆ, ಎಣ್ಣೆ, ಓಮ, ಉಪ್ಪು, ಕೊತ್ತಂಬರಿ ಸೊಪ್ಪು, ಬ್ರೆಡ್ ಕ್ರಮ್ಸ್, ರವಾ ಅಂಚಿನ ಒಂಜಿ ಗ್ಯಾಸ್ಡ್ ಪಾತ್ರೆಲಿದ್ದು 1 ಕಪ್ ನೀರು ಮೇಪುನು, 1 ಟೀ ಸ್ಪೂನು ಎಣ್ಣೆ ಮಿಕ್ಸ್ ಮಲ್ಪಗ ಕೊದ್ದೊಂದು ಬಂದಾಗ ಗ್ಯಾಸ್ ಆಫ್ ಮಲ್ಪಡು. 1 ಕಪ್ ರವಾಗೆ ತಂದಿತ್ತಿನ ಅವನ್ನೆಕ್ಕೆ ಪಾಡು ನೀರಿಗೆ ಅವನು ಅಡೆಗೆ ನೀರು ಅದಕ್ಕೆ ಬರಡು ಮಿಕ್ಸ್ ಮಲ್ಪಡು. ಮುಚ್ಚಲ ಮುಚ್ಚಿದ್ದು 10 ನಿಮಿಷ ದಿಯೋಡು ಆಂಡ್ ರೆಡಿ ಆಂಡ್ 10 ನಿಮಿಷ ಆದನು నేను ಮಿಕ್ಸ್ ಮಲ್ಪಗ ಸ್ಮೂತ್ ಮಲ್ಪಡು. నేను ಅಲ್ಲಿ ಇಂಚ ಸ್ಮೂತ್ ಅಂತಂಡು ಅಂಚನೆ ಒಂಜಿ ಪ್ಲೇಟ್ಗೆ ತನ್ಗ ಬಟಾಟೆ ಬೇಯ್ಪದಿತ್ತನ ಸ್ಮ್ಯಾಶ್ ಮಲ್ತಿತ್ತೆ. ಅಂಚನೆ ಒಂದು ರವಲ ಬಾಡ್ಗ ಚಿಲ್ಲಿ ಫ್ಲೇಕ್ಸ್ ಒಳಗ ಓಮ ಒಳಗ 1 ಟೀ ಸ್ಪೂನು, ಕೊತ್ತಂಬರಿ ಸೊಪ್ಪು, ಉಪ್ಪು ರುಚಿಗೆ ತಕ್ಕ ಮಿಕ್ಸ್ ಮಲ್ಪಗ ನೀರು ಬಾಡ್ರೆ ಬಲ್ಲೆನಕ್ಕೆ ಇಂಚನೆ ಮಿಕ್ಸ್ ಮಲ್ಪಡು. ಈ ಆದಾಗ ಬರೋಡು ಇಂಚ ಇಂಚ ಮಿಕ್ಸ್ ಮಲ್ಪಡು. ಎಣ್ಣೆ ಒಂಚೂರು ಕೈಗೆ ತೇತದು ಒಂಜಿ ಕಿಂಜ ಗಾತ್ರದ ಅದಕ್ಕೆ ತಂದು ಇಂಚ ರೋಲ್ ಮಲ್ಪಡು. ಮತ್ತೆ ಕಿಂಜ ಮಲ್ಲ ಸೈಜ್ ಓಲ ಮಲ್ಪೊಲಿ. నేను బ్రెడ్ క్రమ్స్ విత్ రోల్ మల్పడు. ಅಂಚನೆ ಕೊಡಂಜಿ ಮಲ್ತ ಜಿಪ್ಪವೆ ತೊಲಿಂಚ ಬ್ರೆಡ್ ಕ್ರಮ್ಸ್ಗೆ ಇಂಚ ರೋಲ್ ಮಲ್ಪಡು. ಇಂಚನೆ ಮಲ್ಪಡು. ಅಂಚನೆ ಪೂರ ರೆಡಿ ಮಲ್ತಿಯೋಡು. ಇಂಚಿಡು ಗ್ಯಾಸ್ ಇಡು ಎಣ್ಣೆ ದಿಕ್ಕ ಕಡಾಯಿಡು ಎಣ್ಣೆ ಬೆಚ್ಚಾಂಡು ಒಂಜಿ ಬುಡ್ಕಾಯ್ಕು ಒಂಜಿ ಬಿಡು ಗ್ಯಾಸ್ ಸಿಮ್ ಹಿಡ್ದಿಯೋಡು. ಮೆಲ್ಲ ತಿರ್ಗಾವಡು ಇಂಚ ಬೇಯೊಂದು ಬಂಡು ಬೇಯೊಂದು ಬತ್ತಂಡು ಬೇಯ್ತುಂಡು ಗೆಪ್ಪು ಕನ್ನನ ತುಲೆ ರೆಡಿ ಆಂಡು ತುಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಫ್ರೆಂಡ್ಸ್. ಇಲ್ಲಡ ಟ್ರೈ ಮಲ್ತುಲೆ ಮಾತೆರೆಗಳ ಇಷ್ಟ ಆಪುಂಡು. ಅಂಚನೆ ಈ ವಿಡಿಯೋ ಇಷ್ಟ ಆನನಿಗಳಿಗೆ ಶೇರ್ ಮಲ್ಪಲೆ, ಲೈಕ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.